ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ ಏನೇ ಮನ್ಪುನ ಚಿತ್ತಿನ ಅಟ್ಟಿಲು ಭಾರಿ ಒಂಜಿ ಸುಲಭದ ಅಡ್ಡೆ ಅವು ಬೊಕ್ಕ ದಾಲ ಅತ್ ಬಾರೆದ ಇರತ ಗಟ್ಟಿ ಸುರ್ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯೊಂಗ. ಈ ಅಟ್ಟಿಲ್ ಮಲ್ಪೆರೆ ನಿಕ್ಲೆ ಉರ್ಪೆಲರಿ ಬೊಡಾಪುಂಡು ಏತು ಪ್ರಮಾಣಡು ಉರ್ಪೆಲರಿ ದೆತೊಂಬರ ಅತೇ ಪ್ರಮಾಣಡು ಪಿರೆದೀತಿನ ತಾರಾಯ್ ಪಂಡ ಒಂಜಿ ಲೋಟೆ ಉರ್ಪೆಲರಿ ದೆತೊಂಡಾಡ ಒಂಜಿ ಲೋಟೆ ದಾತ ಪಿರೆದೀತಿನ ತಾರಾಯ್ ಉಪ್ಪು ರುಚಿಕ್ ತಕ್ಕ. ಒಂದತ್ತ ಒಂದೇ ನಿಕ್ಲಿ ಬಾರದಿರೆಲ್ಲ ಬೊಡಾಪುಂಡು ಸುರುಕಾದ ತೋಟಪೋದು ಬಾರೆದಿರೇನು ಕೊಯ್ಕ ಸಾಮಾನ್ಯವಾದ ತುಳುನಾಡು ಪ್ರತಿಯೊಂಜಿ ಇರ್ಲಾಡ್ಲ ಬಾರೆ ಉಪ್ಪುಂಡು ಇಜ್ಜಾಂಡ ಬರಿತ ಇರ್ಲಾಡು ಉಂಡತ್ತೆ. ಒಂದು ಹೋಳಿಗೆದ ಲಕ್ಕತ್ ಹಿರೆ ಮಲ್ಲ ಎತ್ತರನೆಲ್ಲ ನಡಪುಂಡು ಎಲ್ಲಿ ಎತ್ತರನೆಲ್ಲ ನಡಪುಂಡು ಇತ್ತೆ ಉರ್ಪೆಲರಿನ ಕಡಿಮೆ ರಡ್ಡು ತಾಸು ನೆನಪಿಡಿದವ್ರೆ ಕಡೆಯವರೆ ಭಾರಿ ಅನುಕೂಲ ಆಪುಂಡು. ಮತ್ತು ಪೊರ್ತು ಜಾಸ್ತಿ ನನ್ನೆ ತರಡಲ್ಲ ಮಲ್ಲೆಜ್ಜಿ ಸುಮಾರು ರಡ್ಡು ತಾಸ ಆಯ್ ಬಕ್ಕ ನನೆ ತೀತಿನ ಅರಿನ ಅರ್ಥದ ಇಂಚ ಕಲ್ಲುದ ಮಿತ್ ಪಾಡಂಪೋಲೆ ನಿಕಲು ಮಿನಿ ಪರಾವರ್ಡ್ ಎತ್ತದ ಕಲ್ಲು ಮಿನಿ ಇಜ್ಜಾಂಡ ಮಲ್ಲ ಇಜ್ಜಿ ಗ್ರೈಂಡರ್ಲಾ ಕಡೆವಲಿ ಇತ್ತೊಂದೆ ಉಪ್ಪಿರ್ಕಲೆ ಇತ್ತ ಲಾಯ್ಕ್ ಕಡೆಲೆ ಬೋಡುತ್ತನಲ್ಪ ಅಂತ ನೀರು ಮೈಪ್ಲೆ ಒಂದು ಮಿಕ್ಸಿಡ್ ಕಡೆಯವರೆ ಆಪುಜಿ ಪಂಡ ದಾಲ ಇಜ್ಜಿ ಆಣ ಮಿಕ್ಸಿಡ್ ಕಡೆವನಿ ಅಂತ ಬಂಗ ಓಲ ಗಟ್ಟಿ ಬಂದ ಮಲ್ಪೋಡಾಣ ಮಿಕ್ಸಿಡ್ ಅಂತ ಬಂಗ ಒಟ್ಟಾರೆ ನಮಕೊಂಜಿ ಈ ನಮಂದ ಒಂಜಿ ಗಟ್ಟಿ ಅಥವಾ ದಪ್ಪ ಬಂದ ಮಲ್ಪೊಡ್ತುಲೆ ಬಂದ ಏತು ದಪ್ಪ ಬೋಡು ಪಂಡದ ತೂದು ಅಂದಾಜಿ ಮಲ್ತೊನ್ಲೆ ಇತ್ತೆ ಬಂದನ ಕೈಟ್ ಒಂಜಿ ಪುಂಡಿದಲಕ ಮಲ್ಪ್ಲೆ ಉಂಡೆದಲಕ ಮಲ್ಪ್ಲೆ ಇತ್ತೆ ಬಂದನ ಬಾರದ ಇರತ್ತ ಮಿತ್ತ ತೆಲುವು ಪತ್ತಲೆ ಬರೀಟೆ ನೀರ್ದಿದ್ದ ಅಪಗ ಕೈನಿ ಚಂಡಿ ಮಲ್ತೊಂದಿತ್ತಾರಡ ಬಂದ ಕೈಕ್ ಪತ್ತುಜಿ ಇತ್ತೆ ತಾರಾಯ್ದ ಪೂನು ಬಂದದ ಮಿತ್ತ ಈ ನಮನೆ ಬಿರ್ಕ್ಲೆ ಇತ್ತೆ ಹಿರೇನು ಒಂಜಿ ಮರ್ಗಿಳ್ದು ಈ ನಮನೆ ಬಗ್ಗದ ಪುರಾ ಮರ್ಗಿಳ್ಲ ಒಂತೆ ಹೊಸದ್ ಸೀಲ್ ಮಲ್ಪ್ಲೆ ಇತ್ತೆ ಒಂದೇ ನಮನೆ ಒರಿನ ಗಟ್ಟಿನ್ಲ ಪತ್ತಲೆ ನಿಕ್ಲೆ ಬೋಡಿತ್ತನ ಈ ಅಡ್ಡೆಗೆ ಬೆಲ್ಲಲ ಪಾಡೋಲಿ ಅಪಗ ಈ ಅಡ್ಡೆ ಮಂಜಲಿರತ ಗಟ್ಟಿ ಅಥವಾ ಚಿಲ್ಮಿದ ಅಡ್ಡೆದೆಲ್ಲ ಕಾಪುಂಡು ಮಂಜಲಿರತ ಗಟ್ಟಿ ಬಕ ಚಿಲ್ಮಿದ ಅಡ್ಡೆದ ರೆಸಿಪಿ ನಮ್ಮ ಕರೀನ ವರ್ಷ ಅಪ್ಲೋಡ್ ಮಲ್ತದ ಚೆಕ್ ಮಲ್ಪ್ಲೆ ಇತ್ತೆ ಪುಂಡಿ ಬೇಪನ ತೊಂದ್ರದುಲೆ ನಮ್ಮ ನೀರು ಮೈದ ಅಂಚೆನೆ ತೂನು ಇತ್ತಿನೇಡ್ ಜಾಸ್ತಿ ದೀತ ಇತ್ತೆ ಸಿಕ್ಕೆ ಪೋರೆ ಸುರುವಾಮನಗ ಒಂಜೆಂಜೆ ಗಟ್ಟಿನ ದೀವಂ ಪೋಲೆ ಇತ್ತೆ ಮುಚ್ಚಲ ಪಾಡ್ದು ಇತ್ತಿನೇಡ್ ಜಾಸ್ತಿ ತೂಟು 25 ನಿಮಿಷ ಬೈಪಲೆ ಸುಮಾರು 25 ನಿಮಿಷ ಆಯ್ ಬಕ್ಕ ಮುಚ್ಚಲ ದೆತ್ತು ತವ್ವನಗ ಗಟ್ಟಿ ಲಾಯ್ಕ್ ಬೈದುಂಡುತ್ತಲೆ ಫಸ್ಟ್ ಕ್ಲಾಸ್ ಬೈದುಂಡು
ಹೇ ಬಾರದೆ ಇರತ್ತ ಗಟ್ಟಿ ತಯಾರಾತಡ. ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿಪಾಲೆ ಎಂಚ ಆತನ ಪಂಡದ ಇಂಚಿನ ಕೊಡಲಾತ ರೆಸಿಪಿಗಳಿಗಾದ CountNCook ಸಬ್ಸ್ಕ್ರೈಬ್ ಮಲ್ಪನಗ ಬರೀಟೆ ಇತ್ತಿನ ಗಂಟೆದ ಚಿಹ್ನೆನ ಒತ್ತಿರಿ ಮರೆಪಡಿ ಅಪಗ ಏಪ್ಪಲ ಪಸತ್ತೇವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೇ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಆಯ್ನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ದೋಸ್ತಿ ಆಡ್ಲೇಡ ಶೇರ್ಲಾ ಮಲ್ಪ್ಲೆ.